ಯಾನ್ ನವೀನ್ ಆ್ಯಕ್ಟ್ ಮಲ್ಪನಾಗ ಸೈಡ್ ಉಂತೊಂದು ಎನ್ನ ಡೈರೆಕ್ಷನ್ ಆವಡು ಅಂಡ್ ಸೈಡ್ ಉಂತೊಂದು ಅಂತ ತೂತ್ ತೆಲ್ತೊಂದಿತ್ತೆ ಪಂಡ ಏ ಸರ್ತಿ ತುಂಡಲ್ಲ ಆ ನೈಜ ಅಭಿನಯದ ಒಂದು ಚಾಪ್ ಆಡ ಸುರೂರ್ದಿಂಚ ಸ್ಟಾರ್ಟಿಂಗ್ ದಿಂಚಿ ಇತ್ತನು ಅಂಚಿನ ಭೋಜರಾಜ್ ರಡ್ಜನ್ಲ ನೆಟ್ ಅಭಿನಯ ಮಲ್ದೇರಿ ಅನ್ ಸೂಪರ್ ಸ್ಟಾರ್ ತುಳುನಾಡುದ ಮಾತಾ ಸೂಪರ್ ಸ್ಟಾರ್ಲ ಮೂಲುಲ್ಲೇರು ಅಕ್ಲಕ್ಲನ ಕ್ಷೇತ್ರ ಖಂಡಿತವಾದ ಸೂಪರ್ ಸ್ಟಾರ್ ಸುಮಾರು ಜನ ಆ ಮಾತಾ ಸೂಪರ್ ಸ್ಟಾರ್ ರಂಗಭೂಮಿಗೆ ಹಂಚಿದೆ ತುಳು ಚಿತ್ರರಂಗವು ಒಂದು ಆಧಾರ ಸ್ತಂಭ ಅದು ಮುಂಬೈಡು ಹರಿಶಣ್ಣ ನಕಲು ಬಣ್ಸಂಗಡು ಯಾಪಲ ಒಂಜಿ ತುಳು ಅಪಗ ನಮ್ಮ ಹರಿಶಣ್ಣೆ ವಾಸ್ ಶೆಟ್ರ್ ಕಲ್ಚರಲ್ ಸೆಕ್ರೆಟರಿ ಆದಿತ್ತಾರೆ ಅಪಗ ಪ್ರತಿ ಒಂಜಿ ಹರಿಶಣ್ಣೆ ಪುನಗ ಪ್ರತಿ ಒಂಜಿ ತುಳು ಡ್ರಾಮಲ್ಲ ಬಣ್ಸಂಗಡು ಅವಳು ಮಲ್ತದು ತುಳು ಭಾಷೆಗೆ ಒಂಜಿ ಮಲ್ಲ ಪ್ರೋತ್ಸಾಹ ಕೊಡ್ತಾರೆ ಅಂಚಾದ ನಮ್ಮ ತುಳು ನಾಡದಕ್ಲೆ ಇನ್ನು ಬೊಂಬಾಯಿಡ್ದು ಬರ್ತದೆ ರಾಮ್ ಶೆಟ್ರ್ ಅಂಚಿನೆ ನಮ್ಮ ಹರಿಶಣ್ಣನ ಒಂಜಿ ಎಂಕಲ ಒಂಜಿ ಆತ್ಮೀಯ ಸಂಬಂಧ ಏತೋ ವರ್ಷದ ಒಂಜಿ ಆತ್ಮೀಯ ಸಂಬಂಧ ಒಂಜಿ ಕಾರ್ ಡ್ರೈವರ್ ಅದು ಎಂಕಲ್ ಒಂಜಿ ಮೂಜಿ ಸಿನಿಮಾಡು ಒಂಜಿ ಸೀರಿಯಲ್ ಅದು ಅರೇನು ತೂನಗನೇ ಇತ್ತೆ ಖಾಲಿ ಫೋಟೋ ತೂನಗನೇ ತೆಲುಪು ನಂಚ ಆತನು ಹರಿಶ್ವಾಸ್ ಶೆಟ್ರು ಹರಿಶಣ್ಣ ಅಂತ ಹರಿಶ್ವಾಸ್ ಶೆಟ್ರಿ ಕಾರದಂದು ಅಂಬಾಸಡರ್ ಕಾರ್ ಬಂಡ ಹರಿಶಣ್ಣನೇ ಕಾರಂದ ಆತನು ಒಂಜಿ ಅದ್ಭುತವಾಯಿನ ಪ್ರತಿಭೆ ಮಲ್ಲ ಸ್ಕ್ರೀನ್ ಮಲ್ಲ ಕಲಾವಿದರೊಟ್ಟಿಗೂ ಶೇರ್ ಮಲ್ದಿನಕ್ಲ ದಯಣ್ಣೆ ಅವಡು ಹರಿಶ್ವಾಸ್ ಶೆಟ್ರ್ ಅವಡು ಅಕ್ಕಲ್ನ ತುಳು ಭಾಷೆಗೆ ಒಂಜಿ ಎಂಕಲ್ನಲ ಒಂಜಿ ಕೊಡುಗೆ ಪಡೊಂದು ಬೊಂಬಾಯಿ ಹಿಡ್ದು ಬರ್ತದೆ ಮೂಲ ಶೂಟ್ ಮಲ್ದಿನ ಸಿನಿಮಾ ಬೊಂಬಾಯಿ ಹಿಡ್ದು ಬರ್ತದೆ ಎನ್ನ ಭಾಷೆಗೆ ಎನ್ನೇ ಒಂಜಿ ಕೊಡುಗೆ ಪಡು ಬಂದು ರಾಮ್ ಶೆಟ್ರ್ ಅವಡು ಹರಿಶಣ್ಣೆ ಅವಡು ನಮ್ಮ ಮನೋಹರ್ ಸಾರ್ ಮುಲ್ತ ಮ್ಯೂಸಿಕ್ ಡೈರೆಕ್ಟರ್ ಮನೋರಣ್ಣೆ ಅಂಚನೆ ಮಾಧವಣ್ಣೆ ಮಕ್ಕಳು ಮಾತೆಲ್ಲ ಸೇರಿದೆ ಇನಿ ವಿಶ್ವನಾಥನ್ನೆಲ್ಲ ಅಂಚನೆ ಬಣ್ಸಂಗದ ಒಂಜಿ ಮಲ್ಲ ಎಂಕಲ್ನ ಫಾದರ್ ಬತ್ತೇರು ಭೋಜರಾಜ್ ಮಂಜೂರು ಬತ್ತೇರು ಇನಿ ತುಳುನಾಡದ ನವೀನ್ ಡಿ ಪಡೀಲ್ ಒಂಜಿ ತುಳುನಾಡು ತೂಯಿನಂಚಿನ ಒಂಜಿ ನಿಕ್ಲೆ ಮಾತಾಡಗಳ ಗೊತ್ತು ಒಂಜಿ ಅದ್ಭುತವಾಯಿನ ಪ್ರತಿಭೆ ಆನಯನ ಅಭಿಮಾನಿ ಒಂಜಿ ಅದ್ಭುತವಾಯಿನ ಪ್ರತಿಭೆ ಅವು ಆ ಪ್ರತಿಭೆ ಬಹುಶಃ ತುಳುನಾಡು ಮಲ್ಟಿಪರ್ಪಸ್ ಆರ್ಟಿಸ್ಟ್ ಬಂದಿತ್ತು ನಾನು ನವೀನ್ ಪಡೀಲ್ ಮಲ್ಟಿಪರ್ಪಸ್ ಕಾಮಿಡಿಲ ಆಪುಣು ಹೋಗಲ ಆಪುಣು ಪಲ್ಪಿನ ಒಂಜಿ ನವೀನ್ ಯಾನ್ ನವೀನ್ ಆ್ಯಕ್ಟ್ ಮಲ್ಪನಾಗ ಸೈಡ್ ಉಂತೊಂದು ಎನ್ನ ಡೈರೆಕ್ಷನ್ ಆವಡು ಅಂಡ್ ಸೈಡ್ ಉಂತೊಂದು ಅಂತ ತೂತ್ ತೆಲ್ತೊಂದಿತ್ತೆ ಪಂಡ ಏ ಸರ್ತಿ ತುಂಡಲ್ಲ ಆ ನೈಜ ಅಭಿನಯದ ಒಂಜಿ ಚಾಪ್ ಆಡ ಸುರೂರ್ದಿಂಚ ಸ್ಟಾರ್ಟಿಂಗ್ ದಿಂಚಿ ಇತ್ತನು ಅಂಚಿನ ಭೋಜರಾಜ್ ರಡ್ಜನ್ಲ ನೆಟ್ ಅಭಿನಯ ಮಲ್ದೇರಿ ಅನ್ ಸೂಪರ್ ಸ್ಟಾರ್ ಕೊಡಿಯಲ್ ಬೈರು ತುಳು ನಾಡು ತೂಯಿನ ಅಂಚಿನ ಕುಡೊಂಜಿ ಒಂಜಿ ಅದ್ಭುತವಾಯಿನ ಪ್ರತಿಭೆ ಮಾತೆಲ್ಲ ಬೈದಾರ ಈ ಸಿನಿಮಾ ಮಾಧ್ಯಮದಕ್ಲ ಒಂಜಿ ರಿಕ್ವೆಸ್ಟ್ ದಾನ ಪಂಡ ಬೊಂಬಾಯಿ ಹಿಡ್ದು ಬರ್ತದೆ ಮೂಲು ನಮ್ಮ ತುಳುತ್ತ ಮಣ್ಣದ ಕಮ್ಮೆನನು ಪಾರಾಯರ ಬೈದಿನಂಚಿನ ಒಂಜಿ ತಂಡ ಅವಲ ಮಲಮಲ್ಲ CID ದಂಚಿನ ಮಲಮಲ್ಲ ಸ್ಕ್ರೀನ್ದು ನಮ್ಮ ತೂದು ಅಕ್ಲೇನು ಎತ್ತೋ ಸಮಯ ತೂದು ಮುಕ್ಲೇನು ಇನ್ನು ಈತ ಕೈತಾಳ್ದು ಉಂತುದು ಪಾತಿರುವ ನಿಂಕ್ ಅಂದಾಜಾಬುಜಿ ದಂಡೆ ಬಾರಿ ಬಿರೋಲ್ಲಾರ ಬನ್ನಿ ಅಂದ್ ದಂಡೆ ಅವಡು ಹರಿಶಣ್ಣೆ ಅವಡು ಇಂಕಲ್ ಒಟ್ಟಿಗೆ ತಿನ್ನಕ್ಲಿ ದೇವರ ದಯಟು ತೊಳೆದೇರು ಮಾತಿರಲ್ಲ ಈ ಸಿನಿಮಾ ತೂಕ ನಮ್ಮ ಆಶೀರ್ವಾದ ಮಲ್ಪಗ ಆಶೀರ್ವಾದ ಥ್ಯಾಂಕ್ ಯು ರಾಮ್ ಶೆಟ್ರ್ನ ಬ್ಯಾನರ್ ಇನಿ CID ದಯಣ್ಣೆ ಬೊಕ ವಾಸಣ್ಣೆ ತುಳು ಚಿತ್ರರಂಗ ಹೆಂಚ ಉಂಡು ನೆತ್ತ ಸ್ಥಿತಿಗತಿದಾದ ಒಂಜಿ CID ಮಲ್ಬಾರ ಬೈದೇರು ಬಾಂಬೆಡ್ ಸಕ್ಸಸ್ ಆತ ಮಲ್ತದೆ ತುಳುನಾಡಲ್ಲಿ ಅವು ಯಶಸ್ವಿಯಾದ ಪ್ರದರ್ಶನ ಆವಡು ನಮ್ಮ ತುಳು ರಂಗಭೂಮಿದ ನಾಟಕ ಆವಡು ಸಿನಿಮಾ ಆವಡು ಅವು ಮುಂಬೈಗೆ ಪೋನಾಗ ವಾಸಣ್ಣೆ ಆವಡು ಪ್ರತಿ ಊರಿಲ್ಲ ಅಲ್ಪ ಮುಂಬೈದಕ್ಕೂ ಮಲ್ಲ ಮಟ್ಟಡಿ ಎತ್ಕೊಂಡು ಪ್ರೋತ್ಸಾಹ ಕೊಪ್ಪರು ಯಕ್ಷಗಾನಗಾವಡು ನಾಟಕಗಾವಡು ಸಿನಿಮಾಗಾವಡು ಅಲ್ತಕ್ಕೂ ಮಲ್ದಿನ ಒಂಜಿ ಕೆಲಸಗೂ ಮುಲ್ತ ತುಳುವೇರು ಸಂಪೂರ್ಣ ಬೆಂಬಲ ಕೊರದು ಈ ಸಿನಿಮಾನ ಗೆಂದವಡು ಯಾನ್ ಸೂಪರ್ ಸ್ಟಾರ್ ತಂಡದ ಪೂರ ಕಲಾವಿದರಿಗೆ ತಂತ್ರಜ್ಞರಿಗೆ ಎಂಕಲ ತುಳುನಾಡದ ಪರವಾದ ಉಡಲ್ ದಿಂಜಿನ ಶುಭ ಹಾರೈಕೆಲೇನು ಸಂದ ಒಂದಲ್ಲ ಒಂಜಿ ರೀತಿ ಪನಡು ಪಂಡ ಒಂಜಿ ಹೊಸ ಪರ್ಬ ದಯಂದು ಪಂಡ ತುಳುನಾಡುದ ಮಾತಾ ಸೂಪರ್ ಸ್ಟಾರ್ಲ ಮೂಲುಲ್ಲೇರು ಅಕ್ಲಕ್ಲನ ಕ್ಷೇತ್ರ ಖಂಡಿತವಾದ ಸೂಪರ್ ಸ್ಟಾರ್ ಸುಮಾರು ಜನ ಆ ಮಾತಾ ಸೂಪರ್ ಸ್ಟಾರ್ ಅವು ನಾಟಕ ರಂಗ ತಿಪ್ಪೋಡು ಸಿನಿಮಾ ಮಾತಾ ಕ್ಷೇತ್ರದಕ್ಲ ಮೂಲ ಸೂಪರ್ ಸ್ಟಾರ್ನಕ್ಲು ಉಲ್ಲೇರು ವಿಶೇಷವಾದ ಪನ್ನೇರ ಎಂಕ್ ಖುಷಿ ಪಂಡ
ವಿಭಿನ್ನ ಚಿತ್ರ ವಿಭಿನ್ನ ಕಂಟೆಂಟ್ ಇತ್ತಿನ ಸಿನಿಮಾಗಳೇನು ಮಾನ್ಪುನಂಚಿನ ಒಂಜಿ ವಿಚಾರ ವಾಪಸ್ ಮೂಲ ಒಂಜಿ ಹೊಸ ನಮನೆದ ಸಿನಿಮಾ ಬರೋದುಂಟು ಐಕ್ ಮಸ್ತ್ ಖುಷಿ ಉಂಟು ದಯಪಂಡ ಒಂದೇ ರೀತಿಯ ಸಿನಿಮಾ ಮಧ್ಯಡ್ ನಮಗೆ ಎಂಚ ಮಿಕ್ಸರ್ಡ್ ಮಧ್ಯ ಮಧ್ಯ ಬೀಜದ ಬಂಡು ಕಡಲೆ ಬೂತ್ ವರ್ತಿಕೊಂಡದೆ ಅಂಚನೆ ಒಂಜಿ ವಿಶೇಷವಾದ ಚಿತ್ರ ಈ ಚಿತ್ರದ ಮುಖಾಂತರ ಒಂಜಿ ಹೊಸ ಆಯಾಮ ಬರಡು ಹೊಸ ರೀತಿಯ ಸಿನಿಮಾ ಮಲ್ಪನಕ್ಲೆಗ್ ಒಂಜಿ ಪ್ರೇರಣೆ ತಿಕ್ಕಡು ಪ್ರೋತ್ಸಾಹ ತಿಕ್ಕಡು ಸಿನಿಮಾ ಪಸಂದಾತಿ ಇಟ್ಟಿತ್ತಿನ ಜನಕ್ಕಲು ಪೂರ ನಮ್ಮಕ್ಲೆ ನಮ್ಮ ಊರ್ದಕ್ಲು ಸಹಜವಾದ ಒವೇ ಊರು ಪೋತು ನಮ್ಮ ಒವೇ ರೀತಿಯ ಬೇರೆ ಮಾತು ಹೆಂಚಿನ ಮಂತನಲ್ಲ ಒಂಜಿ ಕಲಾವಿದಾಗ ಒಂಜಿ ಸಿನಿಮಾದ ಚಿತ್ರರಂಗದ ಮಿತ್ತಿತ್ತಿನ ಮೋಕೆಡು ವಾಪಸ್ ಆ ಭಾಷೆಗೆ ಬಂದ ಸಿನಿಮಾ ಅವು ನಿಜವಾಗಿ ಒಂಜಿ ನಮ್ಮ ಊರದ ಮಟ್ಟದ ಒಂಜಿ ಗುಣ ಅದು ಇಷ್ಟ ಆಗುಂಟು ಅಂಚನೆ ಎನ್ನ ಅಣ್ಣನವರು ದಯಣ್ಣೆ ಎಂಕ್ಲ ಮಾತ ಇತ್ತೆ ಒಂಜಿ ವರ್ಷದ ಬುಕ್ಕ ಭಾರಿ ಕ್ಲೋಸ್ಡ್ ಇಂಚಿನ ಎಡ್ಡೆ ಒಂಜಿ ವಿಚಾರನ ಸಂತೋಷ್ ಶೆಟ್ರ್ ಕತೆಲ್ಲ ಎಂಕ್ಲ ಡಿಸ್ಕಸ್ ಮಂತ ಕೊಟ್ಯಾಂಡ್ರು ಪೂರಾ ಉಳ್ದಕ್ಲೆ ಮುಂಬೈಡ್ ಬೋದು ಏತೆ ಎಂಚಿನ ಏತೆ ವರ್ಷ ಏತೆ ಸಿನಿಮಾ ಸೀರಿಯಲ್ ಮತ್ತಲ್ಲ ಅಪ್ಪ ಭಾಷೆ ಎಡ್ಡೆ ಕೆಲಸ ನೀನು ಮಾತೊಂದ್ರೆ ಲೆಕ್ಕ ಮಾಧ್ಯಮದಲ್ಲಿ ನಮ್ಮ ಸಪೋರ್ಟ್ ಕೋರೋಡು ಮನೋರಂಜನೆ ಮ್ಯೂಸಿಕ್ ಮಂದೇರು ಮಾನ್ಸಿ ಎಂಕ್ಲ ಒಂದು ಕಾಂಬಿನೇಷನ್ ಕೆಲಸ ಅಂತಂದ ಸೊ ಮಾರಿ ಮಲಮಲ ಕಲಾವಿದರನ್ನ ಒಟ್ಟಿಗೆ ಯಾನು ಸೂಪರ್ ಸ್ಟಾರ್ ಏರು ಬಂಡ ಅವು ತುಳುನಾಡದ ಜನಕ್ಲ ಅವಡು ಎಂಕ್ಲ ಪ್ರತಿಯೊರಿಯೆಲ್ಲ ಸೂಪರ್ ಸ್ಟಾರ್ ಅವಡು ನಮ್ಮ ಭಾಷೆಗೆ ನಮ್ಮ ಬೆನ್ಪಿನಂಚಿನ ಕೆಲಸ ಮಾಡ್ಪುನ ಪೂರ ಪ್ರೋತ್ಸಾಹ ಕೊಡೊಂದು ಈ ಒಂಜಿ ಸಂದರ್ಭ ನೆತ್ತ ಬ್ಯಾನರ್ ಒಂದು ಪಟ್ಟ ಆರು ಎಂಕ್ಲನ ಮಾತ ವಿಚಾರಡ್ಲ ಒಯ್ಕಲ ರಾಮ್ ಶೆಟ್ರ್ ಆರು ಎಂಕ್ಲೆಗೆ ಒಂಜಿ ಎನ್ನ ಒಂಜಿ ಮಲ್ಲ ಅಣ್ಣನ ಸ್ಥಾನ ನಡೀತದೆ ತುಳುನಾಡಲ್ಲಿ ಒಂಜಿ ಮಲ್ಲ ಅಣ್ಣನ ಸ್ಥಾನ ನಡೀತದೆ ಇಂಚಿನ ಆರ್ನ ಬ್ಯಾನರ್ ಆನಂದ್ ಫಿಲ್ಮ್ಸ್ ಇಂಚಿನ ಸಿನಿಮಾ ಬರೋದುಂಡು ನೆಕ್ ಮಾತ ಎಡ್ಡೆ ಅವಾರ್ಡ್ ಆಲ್ ದ ಬೆಸ್ಟ್ ಇನ್ ಪನ್ಪೆ ಥ್ಯಾಂಕ್ ಯು ವೆರಿ ಮಚ್ ಸೇರಿದಿನ ಮಾತೆರೆಗಳ ನಮಸ್ಕಾರ ಇನಿ ಯಾನು ಸೂಪರ್ ಸ್ಟಾರ್ ಈ ಸಿನಿಮಾದ ಕರಾವಳಿ ಏರಿಯರು ಇನಿ ರಿಲೀಸ್ ಆಪ್ನ 8 ದಿನ ಶುಭ ಮುಹೂರ್ತ ನಮ್ಮ ಗಣಪತಿ ದೇವರನ್ನ ಪೂಜಿಸೋಣ ಅಂಚಿನ ಒಂಜಿ ಪರ್ವ ಒಂದು ಈ ಪರ್ವಡು ಮೂಲತ ನಮ್ಮ ಸಂತೋಷಣ್ಣೆ ದಯಾ ಶೆಟ್ರ್ ಅಂಚನೆ ರಾಮ ಶೆಟ್ರನಲ್ಲ ಅಂಚನೋಡು ನಿರ್ಮಾಣ ಎಂಚಿನ ಈ ಸಿನಿಮಾ ಕರಾವಳಿ ಏರಿಯಡು ಎಡ್ಡೆ ರೀತಿಡು ಸಕ್ಸಸ್ ಆಡು ಬೊಕ್ಕ ನನ್ನ ಮಕ್ಕಳು ಈ ಟೀಮು ನನ್ನ ದುಂಬುಗಳ ಎಡ್ಡೆಡ್ಡೆ ಪಿಕ್ಚರ್ನ ಗೆತ್ತದು ಜನಕ್ಕಲ್ನ ಮನರಂಜನೆ ಮಲ್ಪಡು ಅಂಚನೆ ಈ ಪಿಕ್ಚರ್ದ ಮಿತ್ತು ಎಂಕೆಲ ಭಾರಿ ಭರವಸೆ ಉಂಡು ಪಂಡ ಬೊಂಬೆಡು ಬೊಕ್ಕ ಪೂನೋಡು ಪ್ರೀಮಿಯರ್ ಶೋಡು ಎಡ್ಡೆ ಮತ ಕಲೆಕ್ಷನ್ ಮತ್ತು ಆತನು ಎಡ್ಡೆ ಹೆಗ್ಗಳಿಕೆನ ಗೆತ್ತೊಂದಿನ ಅಂಚಿನ ಪಿಕ್ಚರ್ ಒಂದು ಆಯ್ನ ಹತ್ರ ಮೂಲ ಭಾರಿ ಎಡ್ಡೆಡು ನಡಪು ಉಣಿಪಿನ ಒಂಜಿ ಭರವಸೆ ಅಂಚನೆ ನಾನು ನಳಪೋಡು ಮಾತಿನ ಸಪೋರ್ಟ್ ಬೋರ್ಡ್ ಬಂದು ಈ ಪೊರ್ತುಡು ಯಾನು ನಿಗಳ ಮಾತಾಡಲಿಕ್ಕೆ ಏನೊಂದುಳ್ಳೆ ಥ್ಯಾಂಕ್ ಯು ನಮಸ್ಕಾರ ಮಾತಿರಲ್ಲ ಯಾನ್ ಸೂಪರ್ ಸ್ಟಾರ್ ಒಂದು ಮುಂಬೈ ಹಿಡ್ದು ಪೂನೋಡಿ ಎಂಗುಲು ಮತ್ತು ಈ ಫಿಲ್ಮು ತೂತ ಎಂಗುಲು ಯಾನ್ ಸೂಪರ್ ಸ್ಟಾರ್ ಬಂದಾಗ ಇತ್ತಿನಾಗ ಪೂರ ಸ್ಟಾರ್ ನಾಕುಲ್ಲೆ ದಯಾನಂದ್ ಶೆಟ್ರ್ CID ಬಾರಿ ಪುದಾರ್ ಮಲ್ದಿನಾರು ಎಂಗ್ಲ ಹರೀಶ್ ವಾಸ್ ಶೆಟ್ರ್ ಎತ್ತೋ ವರ್ಷೋಡು ತುಳು ನೆಟ್ಟು ಕೆಲಸ ಮಲ್ದಿನಾರು ನವೀನ್ ಪಡೀಲ್ ಒಕ್ಕ ಓಮಂಜೂರು ಊರು ನಮ್ಮ ತುಳುನಾಡ್ದ ಮಲ್ಲ ಮಾಣಿಕ್ಯ ಬಂಡಲ ತಪ್ಪ ಒಂದು ರಾಮ್ ಶೆಟ್ರ್ ಇಡೀ ನಮ್ಮ ಇಂಡಸ್ಟ್ರಿ ಮಸ್ತ್ ಹಿಂದಿ ಫಿಲ್ಮು ಕನ್ನಡ ತುಳು ಪೂರ ಮಲ್ತದು ಫೈಟ್ ಇಡ್ಲ ಮಸ್ತ್ ಪುದಾರ್ ಪಡಿದ್ನಾರು ಕೊಂಚ ಮಾತಾ ಸ್ಟಾರ್ ನಕಲು ಮಾನಸಿ ಸುಧೀರ್ ಎಲ್ಲ ಎಡ್ಡೆ ನಮ್ಮ ಕಾಂತಾರ ಪಿಕ್ಚರ್ ಮಸ್ತ್ ಪುದಾರ್ ಮಲ್ದೇರು ಸಾಯಿಬಲ್ಲ ಅಂತೂ ಸೀರಿಯಲ್ ಮಸ್ತ್ ಕೆಲಸ ಮಲ್ದಿನಾರು ನೆಟ್ ಭಾರಿ ಶೋಕ್ ಮಲ್ದೇರು ಈ ಪಿಕ್ಚರ್ ಟೋಟಲ್ ಭಾರಿ ಪೊರ್ಲಾತನು ಎಂಗ್ ಮಾತಾ ಬೊಂಬೆಡ್ ತೂತ ನನೈತ ತುಳುನಾಡದ ಜನಕ್ಕೂ ಐಕ್ ಸಪೋರ್ಟ್ ಮಲ್ಪೋಡು ತುಳುಟು ಮಸ್ತ್ ಪಿಕ್ಚರ್ಗಳು ಬರೋದುಂಡು ಎಡ್ಡ ಪಿಕ್ಚರ್ಗಳು ಬರೋದುಂಡು ಅಂಡ ಈ ಪಿಕ್ಚರ್ಲ ಒಂಜಿ ಬೇತೆನೆ ಒಂಜಿ ಥೀಮ್ ಪತ್ತೊಂದು ಬೈದುಂಡು ಒಕ್ಕ ಆ್ಯಕ್ಟಿಂಗ್ ಸೂಪರ್ ಆತುಂಡು ಕಾಮಿಡಿ ಇಲ್ಲ ಎಡ್ಡೆ
ಉಂಡು ಅಂಚೆನೆಟ್ ಹತ್ರ ಮಾತ ತುಳುನಾಡದಕ್ಕೂ ನೆಕ್ ಸಪೋರ್ಟ್ ಮಾಡ್ಬೋದು ಮಾಧ್ಯಮ ಮಿತ್ರೆಯರು ಬಾರಿ ನೆಕ್ ಸಪೋರ್ಟ್ ಕೊರ್ಪೇರು ಬಂದು ಪ್ರತಿಯೊಂದಿಗೆಲ್ಲ ಕೊರ್ಪೇರು ಮಾಧ್ಯಮದಾಗಲ್ಲ ಮಲ್ಲ ಕೆಲಸ ಉಂಟು ಪ್ರತಿಯೊಂದು ಸಕ್ಸಸ್ಗಳ ಒವೇ ಕಾರ್ಯಕ್ರಮ ಆಡು ಒವೇ ಫಿಲ್ಮ್ ಆಡು ಒವೇ ಡ್ರಾಮಾ ಆಡು ಆಟ ಆಡು ಪ್ರತಿಯೊಂದಿಗೆಲ್ಲ ಮಾಧ್ಯಮದಾಗಲ್ಲ ಮಿತ್ತಿಪ್ಪುನು ಒಂದು ಈ ಫಿಲ್ಮ್ ಖಂಡಿತ ಸಕ್ಸಸ್ ಆಪು ನೀನು ಗೆಸ್ಟ್ನಾಗ ಮಾತಾ ಎಡ್ಡೆ ಗೆಸ್ಟ್ನಾಗ ಶಿವಧ್ವಜ್ ಬೈದೇರು ದೇವದಾಸ್ ಕಾಪ್ಗಾಡ್ ಬೈದೇರು ನವೀನ್ ಡಿ ಪಟೇಲ್తో యాక్టింగ్ ఉల్లేరు ವಿಮಾನವ್ರು ಉಲ್ಲೇರು ಆ ಸಂತೋಷ್ ಅನ್ನೆ ಆಯ್ತಾ ಡೈರೆಕ್ಟರ್ ಅಂದು ಒಂದು ಪೂರ ಒಂಜಿ ಬಾರಿ ಲಿಂಕ್ ಉಂಡು ಬಾರಿ ಪೊರ್ಲಾತಂಡು ನಮ್ಮ ತುಳುನಾಡದ ದೇವರು ಕಟೀಲ್ದಮ್ಮ ಮಾತ ಶಕ್ತಿ ಇಲ್ಲ ಈ ಒಂಜಿ ಫಿಲ್ಮು ಹಿಸ್ಟ್ರಿ ಅವಾರ್ಡ್ ಬಂದು ದೇವಡ ಪ್ರಾರ್ಥನೆ ಶುಭ ಹಾರೈಕೆ ಹೆಂಗಲ್ಲ ಜೋಕುಲ್ನ ಭಾರಿ ಶೋಕದಕ್ಕೆ ಕೆಲಸ ಉಂಟು ಜೋಕುಲ್ನ ಈತ ಶೋಕ ಮಲ್ದೇರು ಭಾರಿ ಶೋಕ ಮಲ್ದೇರು ಎಂಗಲ್ಲ ಕೆ ಎಮ್ ಶೆಟ್ರ್ ಮಾತೆರಲ್ಲ ಎಂಗಲೇ ಸಪೋರ್ಟ್ ಮಲ್ಪನಾರು ಒವೇ ಫಿಲ್ಮ್ ಆಡು ಎಂಗಲ್ಲ ಜಾಗತಿಕ ಫೆಡರೇಷನ್ ಆಡು ಬಣ್ ಸಂಘ ಆಡು ಮಾತೆಟ್ಲ ಎಂಗಲ್ಲ ಜಾಗತಿಕ ಬಣ್ ಸಂಘದ ಡೈರೆಕ್ಟರ್ಲಾರು ಅಂಚೆನೆಟ್ ಹತ್ರ ಆರ್ನಲ್ಲ ಆಶೀರ್ವಾದ ಉಂಡು ನೆಕ್ ದೇವರ ಮಾತೆಲ್ಲ ಎಡ್ಡೆ ಅಲ್ಪಟ್ಟು ಈತ ಮಲ್ಲ ಜನಕುಲ್ ಮೂಲ್ ಬತ್ತಿ ಬೊಕ್ಕ ಯಾನ್ ಪನ್ಪಿನ ಸರಿ ಆಪುಜಿ ಬೊಕ್ಕಲ ಮೂಲ್ ಬೈದಿನ ಪೂರ ಬಿಂಜರೆಗೆ ಎಂಕಲ್ನ ಟೀಮ್ದ ಬಗ್ಗೆ ಥ್ಯಾಂಕ್ ಯು ಪನ್ಪೆ ಧನ್ಯವಾದ ಮೂಲ್ ಬತ್ತಿನೈಕ್ ಎಂಕಲ್ನ ಪಿಲ್ಲರ್ ಎಂಕಲ್ನ ಬೆತ್ತ ಪಿರೋಡ್ದು ಅಂತೊಂದೇರಿ ಪಿಲ್ಲರ್ ಅತ್ತೆ ಪತ್ತರ ಎಂಕಲೆಗೆ ಎಂಕಲ್ನ ಟೀಮ್ ಮಸ್ತ್ ಕೆಲಸ ಮಲ್ತುಂಡು ಪನ ಈ ಟೀಮ್ಗೆ ಕೆಲಸ ಮಲ್ಪುನ ಪವರ್ ಎನರ್ಜಿ ಎಲೆಕ್ಟ್ರಿಸಿಟಿ ಕೊರ್ಪಿನಾರ್ ಎಂಕಲ್ನ ಕೆ ಎಮ್ ಸೆಟ್ರ್ he's a spine actually somewhere unseen force ಪನ್ಪೆರತ್ತೆ ಅಂಚ ಅದೃಶ್ಯ ಶಕ್ತಿ ಅವು ಎಂಕಲ್ನ ಕೆ ಎಮ್ ಸೆಟ್ರ್ ಎಂಕಲ್ನ ಟೀಮ್ ಬಾರಿ ಮೆಹನತ್ ಮಲ್ದೇರು ಪ್ರತಿವರಿಲ್ಲ ಫಿಲ್ಮ್ ಮಲ್ಪನಾಗ ಮೆಹನತ್ ಮಲ್ಪೇರು ಆ ಫಿಲ್ಮ್ ಮಲ್ಪನಾಗ ಇತ್ತಿನ ಶಕ್ತಿ ನಂಗೆ ತೋಜಿ ಪನ ಅಗಲ್ನ ಪವರ್ ಮಸ್ತ್ ಉಪ್ಪುಂಡು ಅಗಲಿಗ್ಲ ಮಸ್ತ್ ಥ್ಯಾಂಕ್ ಯು ಅಂಚನೆ ಎಂಕಲ್ನ ಮೂಲಿಯತ್ ಆ್ಯಕ್ಟರ್ಸ್ ಉಲ್ಲೇರು ಬೈದಿನ ಪೂರ ಬಿಂಜರ್ನಗುಲೆವು ಪೂರ ಸಪೋರ್ಟ್ ಮಲ್ದಾರು ನೆಗುಲು ಪ್ರೇಮ್ ಅದು ಅದಕ್ಕೆ ಧನ್ಯವಾದ ಗೆಸ್ಟ್ನಾಗಲ್ನ ಪುದರ್ ಪನರ್ ಪೊಂಡ ಮಸ್ತ್ ಜನ ಉಲ್ಲೇರು ಮೂಲು ಯಾನ್ ವಿ ಮನೋಹರ್ ಸ್ಟಾರ್ಟ್ ಮಲ್ಪಾರ್ನ ಫಸ್ಟ್ ವಿಡಿಯೋ ತುತ್ತ ಆರ್ ಪನ ಎಂಗೆ ಗುರ್ತೈತಿದಾರ ನಾ ನೆಟ್ ಫಿಲ್ಮ್ದ ಪನರ್ನ ವಿಡಿಯೋ ತುದು ಏನು ಭಾರಿ ಇಂಪ್ರೆಸ್ ಆತನ್ನ ವಿದಿನ್ 10 minutes ಎಂಕಲ್ನ ಕಮಲ ಕಮಲ ಸಾಂಗ್ ಮಲ್ತು ಕೊಡ್ತೇವೆ ಎಂಕಲೆಗೆ ಅವು ಟ್ಯಾಲೆಂಟ್ ಎಂಚಿನ ಎಂಗೆ ಬೊಕ್ಕ ಪನ ಸರ್ ಯುವರ್ ಅಮೇಝಿಂಗ್ ಬ್ರಿಲಿಯಂಟ್ ಅಂಚನೆ ಎಂಕಲ್ನ ಕ್ಯಾಮ್ರಾಮನ್ ಕೃಷ್ಣರಾಜ್ ಕೋಟ್ಯನ್ ಭಾರಿ ಪೊರ್ಲು ಕೆಲಸ ಮಲ್ದೇರು ಅವು ಇರು ಫಿಲ್ಮ್ ತೂನ ಅಂದಾಜು ಅವು ಎಂಕಲ್ನ ಡೈರೆಕ್ಟರ್ ಪಾತೆರ್ನು ಕಮ್ಮಿ ಭಾರಿ ಒಂಚೂರು ಶೈ ಟೈಪ್ ಪರ್ಸ್ನಾಲಿಟಿ ಶೆಟ್ಟಿ ಭಾರಿ ಇಟ್ಟ ಕೆಲಸ ಮಾಡ್ತಾರೆ ಫಿಲ್ಮ್ಡ್ ಎಂಕಲ್ನ ಅಸೋಸಿಯೇಟ್ ಪ್ರೈಡ್ ಸುಬ್ರಹ್ಮಣ್ಯಂ ಆರ್ ಇಜಿಡ ಪನ ಪೂರ ಕೋಆರ್ಡಿನೇಷನ್ ಮಾಡ್ತಾರೆ ಭಾರಿ ಬಂಗ ಆಯ್ತು ತುಳು ಬರ್ತಾರೆ ಯಾರು ಪನ ಭಾರಿ ಎಡ್ಡ ಕೆಲಸ ಮಾಡ್ತಾರೆ ಬಿಹೈಂಡ್ ದ ಕ್ಯಾಮ್ರಾ ಎಂಕಲ್ನ ರಡ್ಡು ಜೋಕುಲು ಸ್ಟಾರ್ಸ್ ಫಿಲ್ಮ್ದ ಆರುಷ್ಲಾ ಅತಿಷ್ಲಾ ಅಂಚನೆ ಶ್ರೇಯಾ ಬೊಕ ಮಲ್ಲಿ ಎಂಕಲ್ನ ಬಾಲೆ ವಂಡರ್ಫುಲ್ ವರ್ಕ್ ಎಂಕಲ್ನ ಹರೀಶ್ ಸೆಟ್ರ್ ಪನ್ನಡದ ಜಿ ಭಾರಿ ಟ್ಯಾಲೆಂಟೆಡ್ ಒಂದು ಎಂಕಲ್ನ ಟೀಮ್ ಮಾನ್ಸಿ ಸುಧೀರ್ ನಿಗಲೆ ಪೂರ ಗುರ್ತ ಉಂಡು ತುಳು ಟು ಆತ ಫ್ಲೂಯೆನ್ಸ್ ಇತ್ತಿಜಿ ಬೊಕ ಎಂಕಲ್ನ ಅಂಶ ಸಿ ಐ ಡಿ ಡುಲ್ಲೇರು ತುಳುಡಗಲ ಫ್ಲೂಯೆನ್ಸ್ ಇತ್ತೀಜಿ ಬೊಕ್ಕಲ ಪೂರ ಬಾಯ್ಪಟ್ಟ ಮಲ್ತದ್ದು ಭಾರಿ ಎಡ್ಡ ಕೆಲಸ ಮಲ್ತೇರು ಬೊಕ್ಕ ಮೂಲ ಬೈದಿನ ನವೀನ್ ಪಡೀಲ್ ಸರ್ ಅರ್ನ ಯಾನ್ ಫ್ಯಾನ್ಸ್ ಅದನ್ನ ಒಂದು 10 ವರ್ಷ ಭಾರಿ ಮಲ್ಲ ಫ್ಯಾನ್ ನವೀನ್ ಪಡೀಲ್ ಭೋಜರಾಜ್ ವಾಮಂಜೋರ್ ಅರವಿಂದ್ ಬೋಲಾರ್ ದೇವದಾಸ್ ಕಾಪಿಗಾಡ್ ಮೊಗಲ್ನ ಯಾನ್ ವಿಡಿಯೋಸ್ ತೊಗೊಂಡಿತ್ತೆ ಎಂಕಲ್ನ ಫಿಲ್ಮ್ಡ್ಲ ಪೂರ ಕಾಸ್ಟ್ ಬರೋಡ್ ಅಂತ ಎಂಕುಲ್ ಭಾರಿ ಪ್ರಯತ್ನ ಮಲ್ತ ಪನವೇ ಕ್ಯಾರೆಕ್ಟರ್ಸ್ ಭಾರಿ ಲಿಮಿಟೆಡ್ ಇತ್ತೆ ಆಲೆ ಕೊಡು ನವೀನ್ ಪಡೀಲ್ನ ಏನ ಭೋಜರಾಜ್ ವಾಮಂಜು ಲವ್ ದೀಸ್ ಪರ್ಫಾರ್ಮೆನ್ಸಸ್ ನಾಟಕ ತುಳು ಫಿಲ್ಮ್ಡ್ ಕೆಲಸ ಮಲ್ದಿನಾಗಲ್ಲ ಕೆಲಸ ಭಾರಿ ಅದ್ಭುತ ಏಪಲ ತೂಲಿ ಬೊಕ್ಕ ಪೂರ ನಮ್ಮ ಮೂಲ ಬೈದಿನ ಕುಡಿಯಲ್ ಬೈಲ್ ಸೇರ್ ಐ ಆಮ್ ಫಸ್ಟ್ ಟೈಮ್ ಏನ್ ಮೇಡ ತಿಕ್ಕುನು ಭಾರಿ ವಿಷಯಕ್ಕೆ ಏನು ಭಾರಿ ಪಾಪ್ಯುಲರ್ ಮೂಲು ಬೊಕ್ಕ ಶಿವಧ್ವಜ್ ಥ್ಯಾಂಕ್ ಯು ಬ್ರದರ್ ಫಾರ್ ಕಮಿಂಗ್ ನಮ್ಮ ತುಳು ಇಂಡಸ್ಟ್ರಿದ ಏರ್ ಪೂರ ನಮ್ಮ ಗೆಸ್ಟ್ ಪೂರ ನಮ್ಮ ಬೈದೇರ್ ಪೂರಾಗಲೆಗೆ ನಮ್ಮ ಮಾತೆರ್ ಮೂಲ ಬೈದಿನಾಗಲೆಗೆ ನಮ್ಮ ಜರ್ನಲಿಸ್ಟ್ ಪೂರಾಗಲೆಗ್ಲ ಸಪೋರ್ಟ್ ಮಲ್ಪೆ ಫಿಲ್ಮ್ಗೆ ಥ್ಯಾಂಕ್ ಯು ಸೋ ಮಚ್ ಧನ್ಯವಾದ ಬಾಲನೇವ್ಲೆ ಬಾಲಕೃಷ್ಣ ಶೆಟ್ಟಿ ಒಂಚೂರು ಇಡೀ ವೇದಿಕೆಗೆ ಬಲೆ ಪ್ಲೀಸ್ ಎಂಕಲೆ ಭಾರತ್ ಸಿನಿಮಾ ಭಾರಿ ಹೆಲ್ಪ್ ಮಲ್ದಂಡು ಭಾರಿ ಸಪೋರ್ಟ್ ಮಲ್ದಂಡು ಬಲೇನಾ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಸೋ ಮಚ್ ಸ್ಕ್ರೀನ್ ನಂಬರ್ 2 ನಮ್ಮ ಫಿಲ್ಮ್ ತಾಗಿದಂಡು ಗೇಟ್ ನಮ್ಮ ಪ್ಲೀಸ್ ಒಲೆ ಬರ್ತದೆ ಇನಿ ಒಂಜಿ ದಿನ ಎಂಕಲ್ ನಮ್ಮೂಲು ಮ್ಯಾಂಗ್ಳೂರ್ ಇನ್ ಅಂಡ್ ಅರೌಂಡ್ ಮ್ಯಾಂಗ್ಳೂರ್ ಸಾಧನ ಅಚ್ಪ ಶೋ ಉಂಡು ಒಂದು ನಮ್ಮ ಫಸ್ಟ್ ಶೋ ಸ್ಟಾರ್ಟ್ ಆಪಿನಿ ಸ್ಕ್ರೀನ್ಸ್ 2 ಸೊ ಪ್ಲೀಸ್ ಗ್ರೇಸ್ ದ ಒಕೇಶನ್
ನಮ್ಮ ಉಲೇ ಬರೋಣಂದು ವಿನಂತಿ ಮಲ್ತೊಂದಿಲ್ಲ. ಥ್ಯಾಂಕ್ ಯು.